పుట్టు పర్బದ ಮೋಕ್ಕಿದ ಎಡ್ಡೆಪ್ಪುಲು ಐರಾರಾಜ್ ಇನಿ ಐರಾರಾಜ್ ತನ್ನ 2ನೇ ವರ್ಷದ ಪುಟ್ಟು ಪರ್ಬನು ಆಚರಣೆ ಮಲ್ತೊಂದುಲ್ಲೇರ್. ಈ ಕಿನ್ಯ ಬಾಲೆಗು ಅಕ್ಲಿನ ಕುಟುಂಬದಕಲು ಎಡ್ಡೆಪ್ಪುನು ಬಯಕ್ತೇರ್. ಅಂಚನೆ ನಮ್ಮ ಟೈಮ್ಸ್ ಆಫ್ ಕುಡ್ಲ ತುಳು ಚಾನೆಲ್ ದ ಕಡೆಟ್ಟಲ ಪುಟ್ಟು ಪರ್ಬದ ಮೋಕ್ಕಿದ ಎಡ್ಡೆಪ್ಪುಲು ಐರಾರಾಜ್ ತನ್ನ 2ನೇ ವರ್ಷದ ಪುಟ್ಟು ಪರ್ಬನು ಆಚರಣೆ ಮಲ್ತೊಂದಿತ್ತದು ಪೊಪ್ಪ ಪವನ್ ರಾಜ್, ಅಮ್ಮ ರಮ್ಯಾ, ಅಜ್ಜಿ ಸಂಪಾವತಿ ಬೊಕ್ಕ ಕುಟುಂಬಸ್ಥರು ಎಡ್ಡೆಪ್ಪುನು ಬಯಕ್ತೇರ್. ಅಂಚನೆ ನಮ್ಮ ಟೈಮ್ಸ್ ಆಫ್ ಕುಡ್ಲ ತುಳು ಚಾನೆಲ್ ದ ಕಡೆಟ್ಟಲ ಪುಟ್ಟು ಪರ್ಬದ ಮೋಕ್ಕಿದ ಎಡ್ಡೆಪ್ಪುಲು ಐರಾ ದೀಪುನ ಪ್ರತಿ ಪಜ್ಜೆಲ ಯಶಸ್ಸುದ ಸಾಧ್ಯ ಅವಡು ಪನ್ಪಿನವು ನಮ್ಮ ಆಶಯ.